ಕೈಕು ನೀವು ಬಲೆ ಮನೋರಿ ಸೇರಿ పేరు పూరా ముట్టారా ముట్టారా పూరా మూచి సరి పట్టు పూర పట్టు పన్ను పట్టు చక్కెర ಮಾತೆಲ್ಲ ಪಾಡು ದಾತ ಮತ ಆಸೆ ಉಂಡ ಮನಸ್ಸು ಎನ್ನದು ಮಾತೆಲ್ಲ ಪಾಡ್ಲೆ ಅವರು ಒನ್ನ ಸಂಸಾರ ಪಾಡ್ಲೆ ಬಕೂಲೆ ಪಾಡ್ಲೆ ಕಾನ ಸಂಸಾರ ಪಾಡು ಪಾಡ್ದುಲೇ ಬಲ್ಲೆ సంసార నడువర మాయ ఉంచిన పొట్ట అండ్ల సంసార ముటుదుగొరనే ಒಂಜಿಗಿಂಡ పేరుగా ಹಸ್ತಗೊರ್ನಿಂಚಿನ ಕಲೆಗ ಸಂದರ್ಭ ಒಂಜಿಗಿಂಡ పేరుಗಿಂತ ಆದ್ರೂ ಹಸ್ತಗೊರಡ ಅಂಡ್ಲ ಕಾರಣದಂತೆ ಕಾರ್ಯಾರ್ಥ ಆಪುಜಿ ಸತ್ಯ ಅಂಚಾದ ಪುನಗ ತಮ್ಮಲ ಮಗಳನ 60ಕ್ಕೆ ಧಾರವೈತು ಕೊರಡ ಅಂಡ ಮಜವಾಡುಗೆ ಚೌಕಡುಗುಲ್ಲರಿಗೆ ಬರಿವಂದೊಂದಿಗೆ ನೋಡುಗೆ ಅಂಚಾದ ಪುನಗ ಒಂಜಿ ದೀವಗೂ ಸೇವೆ ಕೊರಡ ಅಂಡ ಆಯೋಗ ನ್ಯಾಯೋಗ ದೂರುಗ ದುರ್ಜನಗ ಒಂದಕ್ಕೆ ನೋಡುಗೆ ಅಂಚಾದ ಪುನಗ ಈ ಫೋಟೋ ಕೇನನ್ವೆ ಕುರ್ನಿಂಚಿನ ಸೇವೆ ಆಯೋಗ ನ್ಯಾಯುಗ ದೂರುಗ ದುರ್ಜನಗ ಪಣ್ಣೆಂಚಿನ ಪಟ್ಟವರೆಗನಂದಕ್ಕೇನುಂಡ ನಡೆ ಗೊತ್ತುಂಟು ಆರಾಧನೆ ಪೂಜೆ ಪುರಸ್ಕಾರ ಆಗಿನ ಈಗಿನ ಇಂಕಲು ಇವತ್ತಿನ ಖರ್ಚು ಸಕಲ ಖರ್ಚನ್ನು ನಿವಾರಣೆ ಇಂಕಲು ಎನ್ನೊಮ್ಮ ಕಮ್ಮಕ್ಕ ಕೊಡ್ತಾರೆ ಅಂತೆಯೇ ಉಂಟು ಈ ಸರಿಲ್ಲ ಯಾನು ದಾದಾಪ ಒಂಜಿಗೆ ಪ್ರಾರ್ಥನೆ ಮಾಡ್ತಾಗ ಎಂಕ ಇಂಚಿನಂದು ಗೊತ್ತು ಆಟೋಮೆಟಿಕ್ ಆಗಿ ಒಂದು ಸೇವೆ ಕೊರೋಡು ಬಂದು ಯಾನೋದಾಲ ಎನ್ನು ದಿನಲ್ಲ ಆಯ್ತು ಯಾನು ಅದ್ದಾಗನೇ ಯಾನು ಪಂಡೆ ಇರಡ ಅಪ್ಪ ಹೇಳಿ ಒಂದು దగ్గర ಸೇವೆ ಕೊರೋಡು ಮನಸ್ಸಾವು ನಮ್ದು ಅದನ್ನು ಖಂಡಿತ ಯಾನು ಆಯ್ನಾತು ಬೇಗ దగ్గర ಸೇವೆ ಕೊಡ್ತೇವೆ ಪಂಡೆ ಸತ್ಯ ಐಡಿಡ್ಬೇಕು ಅವು ಪಣದಾದ ಕೊಂಜಿ ದಿನ ಅಂಗಾರ ಶುಕ್ರವಾರ ಇವೇನು ಆರಾಧನೆ ಮಾಡ್ತಾರೆ ವಿಶೇಷವಾಗಿ ಆ ಒಕ್ಕೊಂಜಿ ಅಂಗಾರದಲ್ಲಿ ನಾನು ಇರಡ ಕೂಡ ಅವೇನು ಪುನರಪಿ ಮಟ್ಟಿಲಕ್ಕೆ ಬಾನು ಗಂಧ ಕೊರ್ನ ಇಂತ ಪಾಡನ ಮಾಜಿದವು ಪುರ್ಪ ಕೊರ್ನ ಬಾಡದು ಪಣ್ಣೆಂಚಿನ ವಾಕ್ಯ ಫಲಿತ ಬರೋಡು ಅಂಚಾದ ಪುನಕ ಈ ಪೊರ್ತುಗಲಿಗೆಡು ಪಣ್ಣೆಂಚಿನ ವಾಕ್ಯನು ಫಲಿಪಾದ ಬರ್ಪೆ ಈ ಸಂಸಾರ ಭವಿಷ್ಯದ ದಾದಮತ ಆಸೆ ದೀವೊಂದು ಬೈದರ ಖಂಡಿತವಾದಲ ಗ್ರಾಮನು 19 ಕಾಶಿರ್ವೈದನ ಉಲ್ಲಾಯನ ಧರ್ಮನು ಬರ್ತನ್ವೆ ಕುಂಜಿರುಲ್ಲಾದ ಧರ್ಮನು ಬರ್ತನ್ವೆ ಇದನ್ನ ಕುಲದೇವಿಯನ ಧರ್ಮನು ಬರ್ತದು ದಾದಮತ ಆಸೆ ಏನಂದ್ರೆ ಖಂಡಿತವಾದ ಕೈ ಕೊಡೋದು ಬರ್ಪೆ ಕಡೆಯಬೇಕದ ಬಲಿಟ್ಟು ಸೂತ್ರಗದ ಇರಂದು ಬನನ್ವೆ ಸೂತ್ರ ಹಾಕಿನ ಕೋಲುವೇಲಿಗೆ ಗರ್ಗಲ್ಲ ಕೋಟೆ ಕಟ್ಟುವೆ ಗರ್ಗಲ್ಲ ಕೋಟೆಗೆ ಅಲವುದ ಗುಡ್ಡದಾಗನೆ ಹೂವಾದ ಕಚ್ಚಿನ ಕಾಯಾದ ತಾಲಂದಗನೆ ಆನಂತರೆಡ್ದು ಹೊನ್ನ ನಿರ್ಮುಖ ಮೂಕುದ ಮುತ್ತೆಸಿ ಕೈತ ಕಾಜಿ ಕೆಕ್ಕಿಲ ಕರಿಮನು ಪಾದ ಬರ್ಪೆ ಪೋಯ್ನಲ್ಪ ಬತ್ತಿನಲ್ಪ ಬೆನ್ಪಿನ ಬೇಲಿಗ ತಿನ್ಪಿನ ತಿನಸಗ ತತ್ವರ ಬರ್ಲಕ ಈ ಚಾವರ್ದ ಬಾಂಬುಡು ಬಡವೊಂದು ಬತ್ತಿನ ಒಂಜಿ ಬಂಡಿನ ಕೂಲ ಬಾಜಲೊಂದು ಬತ್ತಿನ ಒಂಜಿಗಿನ ನೇಗ ತತ್ವರ ಬರ್ಲಕ ಖಂಡಿತವಾದ್ರ ಅಪ್ಪೆಲಗ ಶಕ್ತಿ ಕಾತುಲ್ಲವನ್ ಪಾದ ಬರ್ಪೆ ಒಂದಾನ ಕಟ್ಟೆಗೊಂದು ಸುತ್ತು ಬಂದದ್ದು ಚಾಮರದ ಬಾಮಗ ಹೋದು ದೇವರನ್ನ ಇಟ್ಕೊಂಡು ದೀವು ಮೂಜೆ ಜನ ಇಂಜನ ಸರ್ಕಾರಲ್ಲ